ಬಾರಿ ಮಲ್ಲಂಜಿ ವಿಶೇಷ. ತೂಕ ಬಾರಿ ಮಲ್ಲಂಜಿ ವಿಶೇಷ. ಕುದ ದೈ ಇದು ಇರೆ ಒಂದು ಇರತ್ತ ಕುಕ್ಕುದ ದೈ ಆನ್ಲೈನ್ ಬರ್ತದಂಡು ಅಂದ ನಾನು ತಿಂದನಂಡು ಆತ ನರ್ಸರಿ ಹಿಡ್ಕೊಂಡು ನಂಡನೆ ಆ ಪೂಜಿಗೆ ನಾನು ಆನ್ಲೈನ್ ಹಿಡ್ಕೊಂಡ ಕುಕ್ಕದ ಇಟ್ಟದ ಆತ ಮಾಂಪುನೆ. That is online ತಪ್ಪು ದಿಕ್ಕುಂಡ ಇದು ತಪ್ಪು ತಪ್ಪು ತಪ್ಪತ್ತ ಕುಕ್ಕು ಕುಕ್ಕು ಕೆಲವರು ತಪ್ಪು ಜಿಂಜಾದ ಗೊತ್ತೇ ಆನ್ಲೈನ್ ಕುಕ್ಕುದೆಯು ಯಾಂದಾಯ್ತು ಇರುತ್ತೇನೆ ತಪ್ಪುಂದಿರುತ್ತೆ ಸರಿ ಬತ್ತಲೆ ಕುಕ್ಕುದೈ ನೆಟ್ ಬತ್ತನೆ ಮಮ್ಮಿ ಆನ್ಲೈನ್ ಒಲ್ತು ಬತ್ತನೆ ಏನೇನಕ್ಕೆ ರೂಪಾಯಿ 232 ತೂಕ ಎಂಚುಂಡು ಆನ್ಲೈನ್ ದ ಕುಕ್ಕುದಾಯಿ ಕಂಡದು ಓ ಇತ್ತೇನೆ ಇದೇ ಇರೆಲ್ಲ ಪಜಿ ಪಜಿ ಉಂಡು ಬಟ್ ಆರ್ಡರ್ ಮತ್ತೊಂದು 10-15 ದಿನ ಉಂಡು ಇತ್ತೆ ಬತ್ತುಂಡು ಆ್ಯಂಡ್ ಮಣ್ಣೆಲ್ಲ ಉಂಡು ಅಂಚ ನಿಕ್ಲೇರ ಉಂಡು ಆನ್ಲೈನ್ ದೈ ಪರ್ಚೇಸ್ ಮಲ್ತದಾರ ಮಲ್ತಿತ್ತಂಡ ಎಂಚ ಉಂಡು ಒಂದು ಕಮೆಂಟ್ ಮಂತ್ ತೆರಿಪಲೆ ಕೊಣದಾರಡ ನೀನು ನಡ್ತಿರಿಗೆ ನೀನು ಅಂಚ ಅದು ಕೊಣೊಂದಿಲ್ಲ ಬರ್ಸ ಬಾರಿ ಬರ್ಸ ಮಾಮಿಲ ಪೂತದ ನಡೊಂದು ಉಳ್ಳೇರು ಕೊಣಸಿದೆ ನೆನ್ನಲ್ಪ ನಡ್ಪನೆ ಅವಳೆ ಮೆಲ್ಲ ಹೋದಿರಿ ಮಾರಾಗಿ ಅದು ಓಡಿ ಬಂದಿದೆಲ್ಲ ಬೋ ಇದು ಮಣ್ಣು ಮೆತ್ತ ನೀಡಿ ಬೇರೆ ಬಾರಿ ಕುಸಿಟ್ಟುಳ್ಳೇರು ಆನ್ಲೈನ್ ಬರ್ತನೆ ಅಂದು ಅತ್ತು ಬಾರಿ ಕುಸಿಟ್ಟುಳ್ಳೇರು ಅಂದು ಅಂದ ಅಂದ ತೊಟ್ಟೆ ಉಂಡು ಕಪ್ಪುದ ಓ ಆಯ್ತೆ ಮಡಿತದೆ ಹೋಯ್ನ ಅಂದ ಆಯ ಗೊತ್ತು ಜಡ ಕುಕ್ಕುದ ಇಂದು ಪಂಡರೇ ಇದು ಕುಕ್ಕುದ ಚೆಂಡಿ ಹತ್ತು ನಮ್ಗೆ ಗೊತ್ತಿದ್ದೆ ಕುಕ್ಕುದ ಬರ್ತನೆ ಅವತ್ತೆ ಅಂದ ಅವ ಎಂಕ್ಲ ವಿಚಿತ್ರ ಏನೇ ಡೆಲಿವರಿ ಚಾರ್ಜ್ ಸೇರ್ದು 235 ನಿಜ 50 ರೂಪಾಯಿ ನಿಟ್ಟಿದ್ದ ನಡ್ಸರಿ ಇಡಿಪಪ್ಪ ನನ್ನ ತೂಕ ಎಂಚ ಆಪುಂಡು ಈ ತೋರ್ಸೋಡು ಕುಕ್ಕ ಆಪುಂಡು ತುಕ್ಕ
ವರ್ಷ ಕುಕ್ಕಾಪುಂಟುಕ 2021 ಜೂನ್ 12. ಸೊ ವನ ಮಹೋತ್ಸವ ಎನ್ವಿರಾನ್ಮೆಂಟಲ್ ಡೇ ಇನಿ ಮಂತನೆ ಕುಕ್ಕದೆ ನಡ್ದಾಂಡ್ ನಾನು പോയില്ലടെ ആണതെ പോയില്ലടെ പോയിട്ടേ പോക്കുന്നേ ಬೀನ್ಸ್, ಟೊಮ್ಯಾಟೊ, ಈರುಳ್ಳಿ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಕೊತ್ತಂಬರಿ ಸೊಪ್ಪು, ಕ್ಯಾರೆಟ್, ಕ್ಯಾಪ್ಸಿಕಮ್, ಕಾಯಿ ಒಂದು ಬಾಸ್ಮತಿ ರೈಸ್ ಬೇಪದು ದಿ ಒಂದನೇ ಬಾಸ್ಮತಿ ರೈಸ್ ರೀತಿ ಬೇತನೆ ಯಾವ ಆಯ್ತಿಲ್ಲ ನೆಕ್ಸ್ಟ್ ಎಣ್ಣೆ ದಿಯೋಡು ಬನಾಲೆಗೆ ಉಂಡೆ ಎಣ್ಣೆ ತೋರಿಸಿ ಮಾಡ್ಯಾರ ನೆಕ್ಸ್ಟ್ ಲೋ ಫ್ಲೇಮ್ ಹೊಡ್ತೀವಿ ಕೆತ್ತಿ ಲೋ ಫ್ಲೇಮ್ ಹೊಡೆಯೋದು ಕೆತ್ತಿ ಮೈಕೊಡು ಉಪ್ಪು ಒಂಚೂರು ಉಪ್ಪು ಮಾಡೋದು ನೆಕ್ಸ್ಟ್ ಕೆತ್ತಿಗೆ ತಕ್ಕ ಪೆಪ್ಪರ್ ಪೌಡರ್ ಕರಿಮೆಣಸಿನ ಹುಡಿ ಎಡ್ಡೆ ಮುಂಚೆ ಪುಡಿ ಮಂಜಲ್ ಚೂರು ಮಂಜಲ್ ದೊಡ್ಡಿ ಲೋ ಫ್ಲೇಮ್ ಬಿಟ್ಬೇಡ ಮಿಕ್ಸ್ ಆಗ್ತದೆ പൊടി പൊടി അവിടെ ಇದು ನಾನೊಂಚೂರು ಎಣ್ಣೆ ಮಾಡೋದು ಜೊತೆ ಡಬ್ಬೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಫ್ರೆಂಡ್ಸ್ ನಮ್ಮ ಇತ್ತೆ ಚೂರು ಎಣ್ಣೆ ಜೀದು ಐಕ್ ನೀರುಳ್ಳಿ ಟೊಮ್ಯಾಟೊ ಕಾಯಿಮುಂಚಿ ಕ್ಯಾಪ್ಸಿಕಮ್ ಕ್ಯಾರೆಟ್ ಓ ಮತ್ತು ತರಕಾರಿ ಅನ್ನೆಕಡೆ ತೋಜ್ಪಾಯೆ ಅಯ್ನ ಮಾತ ಪಾಡ್ದು ಇತ್ತೆ ಫ್ರೈ ಮಲ್ತೊಂದುಲ್ಲ ಕೊತ್ತಂಬರಿ ಸೊಪ್ಪು ಮಾತ್ರ ಒಂಜಿ ಪಾಡ್ಯರಜ್ಜಿತ್ತೆ ಅವು ಲಾಸ್ಟ್ಗೆ ಪಾಡ್ಯಾರೆ ಇತ್ತೊಂದು ಶೋಕಾದು ಫ್ರೈ ಆವಡು ಅಂಚನ ಒಂಚೂರು ಪೊರ್ತು ಬೇಯೋಡು
ಇತ್ತೆ ನಮ್ಮ ಫ್ರೈ ಮಲ್ತು ದಿನ ತರಕಾರಿಗೆ ಇತ್ತೆ ಒಂಚೂರು ಉಪ್ಪು ಪಾಡೋದಿಲ್ಲ, ಉಪ್ಪು ತೂದು ಪಾಡಲಿ ಅಂಚನೆ ಉಪ್ಪು ಪಾಡಿನಿಡ್ಬೇಕ. ನೆಕ್ಸ್ಟ್ ಫ್ರೈಡ್ ರೈಸ್ ಪೌಡ್ರಿಂದ ತಿಕ್ಕೊಂಡು ಮಸಾಲ, ಫ್ರೈಡ್ ರೈಸ್ ಪೌಡರ್ ಇಜ್ಜಿ ಪಂಡ ಗರಂ ಮಸಾಲೆ ಎಲ್ಲ ಯೂಸ್ ಮಾಡ್ಬೋದು. ಒಂಚೂರು ಪಾಂಡೆ ಯಾವು 1 ಟೇಬಲ್ ಸ್ಪೂನ್ ಅದು ಪಾಂಡೆ ಯಾರು. ಇತ್ತೆ ಒಂದು 5 ನಿಮಿಷ ಆಂಡು ತರಕಾರಿ ಮತ್ತು ಶೋಕಡೆ ಬೇಯ್ತುಂಡು ನೀರು ತಲ ಆ್ಯಡ್ ಮಲ್ಪೆರಿಜ್ಜಿ. ಇತ್ತೆ ನಮ್ಮ ಸಾಸ್ಲೆನ್ ಮತ್ತು ಆ್ಯಡ್ ಮಲ್ಪುಗ ಫಸ್ಟ್ಗೆ ಇತ್ತೆ ಮುಲ್ಪ ಟೊಮೆಟೊ ಸಾಸ್ ಪಾಡ್ಯ. ನೆಕ್ಸ್ಟ್ ಸೋಯಾ ಸಾಸ್ ಒಂಚೂರು ಯಾವು ಟೊಮೆಟೊ ಸಾಸ್ ಅದು ಬಿಡ್ಚಿ ಆ್ಯಡ್ ಬೇಕಾ ಲಾಸ್ಟ್ಗೆ ಚಿಲ್ಲಿ ಸಾಸ್. ಸಾಸ್ ಮಾತ್ರ ಪಾಡ್ದು ಒಂಚೂರು ಬೇಯ್ದು ನೆಡ್ಬೇಕ. ಇತ್ತೆ ನಮ್ಮ ಅರಿ ಉಣ್ಪು ಪಾಡೊಂದುಲ್ಲ ಯಾಕಡೆ ಬೇಯ್ಪದಿನ ಬಾಸ್ಮತಿ ರೈಸ್ ಪಾಡೊಂದುಲ್ಲ. ಇಡ್ಬೇಕ ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ತೊಂದುಲ್ಲ. ಆ್ಯಡ್ ಬೇಕಾ ಲಾಸ್ಟ್ಗೆ ಕೆತ್ತಿ ನಮ್ಮ ಸ್ಟಾರ್ಟಿಂಗ್ ಕೆತ್ತಿನ ಮಂತಿತ್ತತೆ ಫ್ರೈ ಮಲ್ತಿತ್ತತೆ ತಾ ಕೆತ್ತಿನ ಎಲ್ಲ ಪಾಡೊಂದುಲ್ಲ ಲಾಸ್ಟ್ಗೆ. ಇದು ಫೈನಲ್ ಇಂಚಿನ ಫ್ರೈಡ್ ರೈಸ್ ಇತ್ತು ರೆಡಿ ಆಗ್ತದೆ. ಬಾರಿ ಅಂದ 8 ನಡೆಯದ 3 ಗ್ಲಾಸ್ ಅರಿ ಉಂಡತೆ 3 ಪವಾರಿ ಬಿರಿಯಾನಿ ರೈಸ್ ಬಾಸ್ಮತಿ ರೈಸ್ ಜನ ಫ್ರೈಡ್ ರೈಸ್ ಬಾಸ್ಮತಿ ರೈಸ್ ಅದೇ ಸೋನಾ ಮಸೂರಿ ಸೋಕತ್ ಬಾಸ್ ಫ್ರೈಡ್ ರೈಸ್ ಸೂಪರ್ ಆಯ್ತು ಫ್ರೆಂಡ್ಸ್. ಇದು ಫ್ರೈಡ್ ರೈಸ್ ತಿನ್ನೋದಿಲ್ಲ ಹೊರ ತಿಂದ ಅಂತಾರೆ 2ನೇ ಸತಿ ಪಾಡೋದೆ ಮಸ್ತ್ ಟೇಸ್ಟ್ ಆಗ್ತದೆ. మస్తు ఒక్కతుండు నిక్లలో ట్రై మన పిల్లలు దాని మస్తు దాని బంగాజీ మస్తు ఈజీ ఉండు జోక్లే మస్తు ఇష్టపడు అంచా ఇంత ಬೇಗ ಬೇಗ ನಾನು ತಿಂದು ಖಾಲಿ ಮನ್ಪೆ. ಈ ಉಣುಪು ಜಾಸ್ತಿ ಬೇಯ್ತಿನ ಲೆಡ್ಡೆ ಹಾಪುಜಿ ಈತ ಅದು ಇಂಚನೆ ಬೇಯೋಡು ಮಸ್ತ್ ಶೋಕಾತನು.